Hello guys, welcome back to my YouTube channel Pooja Tulu Vlogs. Em chalor matella actually anina hair color liklik toja undilla. So yeah, ena birthday vlog maltandalla already na friends baidire nalla tan poira. Actually it portige enkel podadi poditan but unfortunately aa ondina purani ennandina purand. So late and but that's okay. Idu nama pondalla. Look at my hair color you guys. Oh my gosh. So happy. Vale, let's go. Maybe die. Oh my gosh, guys. And friends and I like around the life. Auntie. Yeah. Anjir shokta jandulla bro. Shokta jandijana. Bye. Bye. So yeah, idu engal pidad actually engal dress te parvati nenna color mincha tojun guys. Wow. Oh my gosh. Nenna color perfect. This is called perfect. Bokkala dress. Rajana friends ullere na Grishma bokka Bhavishu kai courier last moment ortini ka venchalo. So yeah, let's go guys, let's go. Okay, bye. So guys itenkulu itena friend bartal bro, say hi. Ollare ite engal 3 jana alla nannala like rajana gaadi ಮೂಚನ ಏನರ ಬುಟ್ಟಿ ಅದಿ lekin olle like he I already vlog it together dol untaru then meher nikolu hub you can see yeah ee junction nadutundapana. So yeah, junction poi fine alaga ajjana katte poyare enga junction ikadaada mulparde enkonju bodiya apan detonu ಮೂಲು ಪಾರ್ಕಿಂಗ್ ಕಾರ್ ಮೂಲ್ ಮಾಲ್ಪೆ ಪಾರ್ಕಿಂಗ್ ದಾದಾ ಪುಚಿ ದಾದಾ ನಲ್ಜೋಗ ಮ್ಯಾರೇಜ್ ಅಂಡ್ಯಾ ಹಂಗು ನೀಯೇ ಬಾಪನಿ ನೀಯೇ ಗೋಸತ್ ನಂಗಿಟ್ಟು ಮ್ಯಾರೇಜ್ ಮಾಡಿದ್ರು ಬಾಡರ ಮದುವೆ ಅಂತಿದ್ದಾರೆ ಅಂಗುಲ ಕ್ಲಾಸ್ ತ ಮಾತರೆಗಳ ಮದುವೆ ಮುಂದು ಅನನ ಅವನ್ ಯಾವಂದಿಜ್ಜಿ ಅಲೆ ಆಲ ಅನ್ನೆಕ್ ದೀನಿಯಾ ಎಂಜಿನ ಮ್ಯಾರೇಜ್ ಕೊಂಡುಂಗ ಬೇಕಲ್ ಮದುವೆ ಮ್ಯಾರೇಜ್ ಇರತ್ರಂಟೆ ಜಪ್ಪ ಗೊತ್ತಾಗಲ್ಲ ತಿನ್ಕೊಂಡು ಬಂದು ಅಜ್ಜನ ಕಟ್ಟೆ ಹೋಗಿತ್ತು ಅಂತ ಪ್ರಸಾದ ತಕೊಳ್ಳಿ ಬರಾಡು ಬಕ್ಕ ತಿಕ್ಕೊಂಡಿಗಳು ಓಕೆ 2028 ಎಂಚಿನ ಎಂಗಲ್ ಆಕ್ಚುಲಿ 1 ಗಂಟೆಗೆ ಅಲ್ಲ ರೆಸಾರ್ಟ್ ಇತ್ತು ಅಬ್ಬಾ ತಿಕ್ಕಂಡ ಗೈಸ್ ಲಿಕಿನ್ ಚಡ್ಡಿ ತಿಕ್ಕಂಡ ಮರ್ಲೆ ಅವಳು ಬ್ಲಾಗ್ ಮಾಡು ಪೂಜಾ look at this brush, say hi ನಿಖಿಲ್ ಮೋನಿ ಕೋನ ದಕ್ಕೋಡು ಸಂತೆ ಪ್ರವಿಶ್ extra 212 ಪಾಡೋಡಿಯಾ ಚೂ ಶಾರ್ಟೇಜ್ ಆತ 212 ಏ ಹಾಯ್ ಪ್ರವಿಶ್ ಎನ್ನಲ್ಲ ಪಾಡ್ವೆಯಾ ಪ್ರವಿಶ್ ಎನ್ನಲ್ಲ ಪಾಡ್ಯಾ 212 ಅತ್ತ ಐಟ್ ಪೆಟ್ರೋಲ್ ಎಲ್ಲ ಬತ್ತನವ ಲಿಕಿನ 212 ಪೆಟ್ರೋಲ್ ನಲ್ಲ ಚೂರು ಪಾಡ್ರಿಗೆ ಲಿಕಿನಿಗೆ ಪೆಟ್ರೋಲ್ ಬೈನಸಿಯಾ ಲಿಕಿನ್ ಪೆಟ್ರೋಲ್ ಐ ಕಾಸ್ಟ್ ಐ ಗೈಸ್ ಐ ಫುಲ್ ಕಾಸ್ಟ್ ಐ ಮಣಿ ಮ್ಯಾಟರ್ ಎಂಜಿನ ಕಾಸು ಪೂರ ಇಂತ ಹೋಗುಂಡು ದಟ್ ಮ್ಯಾಟರ್ ಈ ಬೆನ್ಪುನೆ ಜಾಲಿ temple is a very powerful and very unbelievable vincha ninke gottu avu bartitte bana jeev kattil bastutaya mer nanapida dever naname ee dever nanapida area lola resort button guys finally guys I thought I am spending my time with journey baby so finally engal itta resort ಹೋಗ್ಬಿಡ್ತೇನೆ ನಿಖಿಲ್ ಹೋಗ್ನಾ ಹಾಯ್ ಬನ್ಯಾ ಹಾಯ್ ಅರ್ಲೆ ನಿಕತಿ ಓಲೆ ಪಾರ್ಕಿಂಗ್ ದೂರ ನಿಖಿಲ್ ಹಾಯ್ ಏ ಪಾರ್ಕ್ ಮಾಡ್ತಿದ್ಯಾ ಸ್ವಲ್ಪ ವಸ್ತಿಗೆ ಪೂಜಾ ನಾಯ್ ಬೇರೆ ಪ್ರವಿಶ್ ಹಾಯ್ ಇಲ್ಲಿ ನೋಡಿ ಇವ ಚಡ್ಡಿ ಆಜಿರಿಸಿದಾನೆ
ಇವ ಚಡ್ಡಿಯನ್ನು ಇಲ್ಲಿ ಹಾಕಿರ್ಲಿಕ್ಕೆ ಹಾಕಿದ್ದಾನೆ ನೋಡಿ ಗಾಯ್ಸ್. ಇದು ಎಂತ ಅವಸ್ಥೆ ನೋಡಿ ನೋಡಿ. ಇವನಿಗೆ ಚಡ್ಡಿ ತರದೆ ನಾವು ಅಂಗಡಿಯಲ್ಲಿ ತಂದದ್ದು ಈಗ ಇವನಿಗೆ. ನೋ ಮೈ ಗಾಶ್. ಸೊ ಯಾ ಇತ್ತೆ ಅಂಕಲು ನಾನು ಡ್ರೆಸ್ ಚೇಂಜ್ ಮಾಡ್ತಂದ್ರೆ ಅಟ್ಟಾರ್ ಚೇಂಜ್ ಆವೊಂದುಂಡು ಗಾಯ್ಸ್ ಇತ್ತೆ ಓಲ್ ಚೇಂಜ್ ಮಲ್ಪಂದು ಗೊತ್ತು. ಬಿಕಾಸ್ ನಮ್ಮ ರೂಮ್ ಬುಕ್ ಮಲ್ದಿಜ ರೆಸಾರ್ಟ್ ಮಾತ್ರ ಬುಕ್ ಮಲ್ತೀನಿ. ನೆಟ್ ಮುಲ್ಪ ರೂಮ್ಸ್ ತಿಕ್ಕುಜ ಐ ಗೆಸ್ ಲೈಕ್ ನಿಖಿಲ್ ರೂಮ್ಸ್ ಪೋಡಿತಂಡ ಸಪ್ರೇಟ್ ಆದ್ ಮಲ್ಪೋಡು ಆಯ್ತಾ. ರೆಸಾರ್ಟ್ ದೆನ್ ಫುಲ್ ಡೀಟೇಲ್ಸ್ ನಿಕ್ಲೆ ಕೊರ್ಪೆ ಲೈಕ್ ಬೊಕ್ಕ ವ್ಲಾಗ್ ಅಂಡ್ ಕಂಟಿನ್ಯೂ ಮಲ್ತ ಪಾಡುವೆ. ಸೊ ಈಗ ಈತ ಜನ ಬೈದಿನಿ ಬೊಕ್ಕ 2 ಜನ ಬರೀ ಇರಿತಿರ್ಗೈತೆ ಅಕ್ಕ ಲಾಸ್ಟ್ ಮೂಮೆಂಟ್ ಕ್ಯಾನ್ಸಲ್ ಮಾಡ್ತೀರಿ ವಿಚ್ ಈಸ್ ಯುನೋ unprofessionalism, but that's okay. But that's okay. That's okay, guys. That's okay. Look at this. ಅಲ್ಲಿ ಬತ್ತಿಂದ ಆಗೋತಂడి ನೆಕ್ ಎಡ್ಡೆಗತ್ತು ಏನು ಬ್ಯಾಗ್ ಗೊತ್ತುಂಗ ಲಿಕ್ಕಿನ್ ಕಾರಿಡನ್ನ ಡ್ರೆಸ್ ಉಂಟು ದೆಪ್ಪೋಡು. ಐ ಹ್ಯಾವ್ ಟು ಚೇಂಜ್ ಗೈಸ್. ಬೊಕೊಂಜ್ ಪನ್ಪೆ ಫಾರ್ ದ ಫಸ್ಟ್ ಟೈಮ್ ಏನೋ ಬೋರ್ಡೆ ನಮ್ಮ ಇಂಚು ಸೆಲೆಬ್ರೇಟ್ ಮಾಡ್ತದೆ. ಲಾಸ್ಟ್ ಐ ಥಿಂಕ್ not 16 years the birthday ena friends nakul maltittere kankanadi zifi panpina onji net avva kaine 20th birthday ne mukku maltandi pune. I'm so happy. Yeah, okay, bye. khas ke anra nagi first birthday ittwa oh my gosh. Oh नितिना तू लाता है ना हार्ड वर्क मंतंदुल्ला लिंक बोर्ड ಕಾಂಟ್ಯಾಕ್ಟ್ ಮೆಹರ್ ನಿನ್ನದಲ್ಲ ಕಾಂಟ್ಯಾಕ್ಟ್ ಡೀಟೇಲ್ಸ್ ಉಂಟಾ ಲಿಂಕ್ ಕೂಡ ಅದು ಎಫರ್ಟ್ಸ್ ಅಲ್ಲ. ಐ ಅಪ್ರಿಷಿಯೇಟ್ ದ್ಯಾಟ್ ಗೈಸ್. ಫೈನಲಿ ವಿ ಆರ್ ರೆಡಿ. ಯಾನ್ ರೆಡಿ ನಾಟ್ ವಿ ಆರ್ ಅಕಲ್ ಆಲ್ರೆಡಿ ರೆಡಿ ಆಗಿದ್ದೇವೆ. ಸೊ ಐ ಆಮ್ ರೆಡಿ. ಅನು ಲಿಪ್ಸ್ಟಿಕ್ ಯಾವ ಲಿಪ್ಸ್ಟಿಕ್ ಒಂಚೂರು ಪಾಡೋಣ. ಕ್ಯೂಟಿ ಪಾಪ ಆಯ್ತಲೆ ಈಸ್ ಕ್ಯೂಟಿ ಪಾಪ ನಾಯಿ ಏಯ್ ಅಲ್ಲಿ ನೋಡಿ ರಾಮ ಶ್ರೀರಾಮ ನೋಡಿದರ ಡೆಕೋರೇಷನ್ ತುಲಿ ಶೋ ಮ್ಯಾಮ್ to you birthday happy birthday happy birthday to you ಎಂಗ ಮಸ್ತ್ ಖುಷಿ ಆಂಡ್ ಗೊತ್ತಾ ಬರ್ಡ್ ಸೆಲೆಬ್ರೇಟ್ ಮಾಡ್ತೀರಲ್ಲ. ಥ್ಯಾಂಕ್ ಯು ಸೋ ಮಚ್. ಐನಾರು ಸಾವಿರ ಬಿಲ್ ಆತನ ಕೋರು ಪೋನ ಕೊರ್ಕಯ ಈ ಕೇಂದ್ರ ಮದನೆ ಕೊರ್ಪುಲ್ ಮಲ್ಲ ಆ ಲೋನ್ ಮಲ್ದೆಗೆ ನಿನ್ನ ಬರ್ತ್ಡೇಗೆ ಅಂದು ಮಾರು ಹೋಯ್ತು ಲೋನ್ ಬೇ ದೇ ಲೋನ್ ಬಂಡ ಮಾರು ಬಲೆ ಕಟ್ ಮಾಡ್ಪುಗ ಸಾಂಗ್ ದಿಲೆ ಕಟ್ ಮಾಡ್ಪುಗ ಆಮ ಮಮ್ ಆಗಾಯದು ಉರುದು ಹೋಗದಿತ್ತು. ಅನನ್ಯ ಅಡ್ಡನ್ ಬ್ಲಾಕ್ ಬರ್ಪುಂಡ್ಯಾ ಬ್ಲಾಕ್ ಬರ್ಪುಂಡ್ ಅನನ್ಯ ಒಂದು ನಿಮಿಷ ಈಗ ನಾನು ಪೂಜಾರ್ ಅವರಿಗೆ ಬೊಕ್ಕೆ ಕೊಡ್ಲಿಕ್ಕೆ ಪ್ರವೇಶ ಆಗುತ್ತೇನೆ.
ಕಿಲಿಯ ಸಂತೆನ ಕುಲು ನಿತಿನಿಗೆ ಏತು ಕೇಕ್ ಕೇಕ್ ನಾಲ ಪ್ರಯೋಜನಿ ಆಡ ಪನ್ಪಾತ ಇಂಗ ವ್ಲಾಗ್ ಪಾಡರ ಏ ನಾಯಿ ಸರಿ ಪನ್ಯ ಇಲ್ಲ ಎಂಗ ಫೋಟೋ ವಾವ್ ಮಂಗ ಕೇಕ್ ಎಂಚಿತ್ತು ಟಾಪ್ ನಾಚ್ ಆಲೆ ಬಂದಿದ್ದು ಕೇಕ್ ಗೈಸ್ ಆಲೆ ಬಂದಿದ್ದು ಯಾನ್ ಪತೊಂದು ಗುಲ್ದೆ ಬುದ್ಧಿ ಹೆಂಗ್ ಗೊತ್ತಿಜ್ಜ ಸೂಪರ್ ಟಾಪ್ ನಾಚ್ ನಮ್ಮ ಮೆಹರ್ ಪಂಡಿ ಇಂಚ ಅಲ್ವಂತಿನ ಎಡ್ಡ ಸೊ ಗೈಸ್ ಎಂಗುಲಿದ್ದೆ ವನಸ್ ಮಲ್ತೊಂದುಲ್ಲ ಅದ ಬಚ್ಚಿದೆ ಎಂಕಲ ಬಚ್ಚಿದೆ ಬೇರಿಜ್ಜೆಯ ಮತ್ತೆ ಇಂಕೆ ಬಚ್ಚಿದೆ ನನ್ನ ಅಂಕ್ಲೆ ಬಚ್ಚನೆ ಕುಲ್ಲ ಈಗ ವನಸ್ ಮಲ್ತೊಂದುಲ್ಲ ದಟ್ ಇಸ್ ಬಿರಿಯಾನಿ ಎಂಚಾತಂಗೆ ಗೊತ್ತಿದೆ ಟೇಸ್ಟ್ ಪನ್ಲಾವ ಇಕ್ಕೆ ಈ ಫೋನ್ ಈಗ ತಿರ್ತು ಪಡೋಣ ನಾ ಫೋನ್ ತಿರ್ತು ಕೊಡು ಆಲ್ರೆಡಿ ಪೋತ ನಿನ್ನ ಚೂರು ಅಲ್ಲನಾ गाइस एंकुल इते पूल उडुल्ला एन्न एसा फुल चेंज आतनो बो केवी त बरफ केवी फुल फुल देना इते एंकुल पूलक बायदा ಅಡ್ಡ ಜಾಲಿ ಆಗುಂಡು गाइस इते एंकुल पूल उडु जोर गोबद बक पिद 9 ಗಂಟೆನ ಪಿದೊಡ್ಡಿ ಮುಲ್ಪ 5 ಗಂಟೆ ಲಾಸ್ಟ್ ಗೆ ಸೋ ಯಾ ಇಂತ ಬಾಲ್ಟಿ ಮುರ್ಗ ಸೊ ಗೈಸ್ ಹಿಂಗೆಲ್ಲ ಪೂರ ಮುಗಿಂಡು ಪಾರ್ಲೆ ಯಾಂದೆ ಕೊರಾಡು ಎಂಗ ಮಕ್ಕರ್ ಬಲ್ತತೆ ಯಾಂದೆ ಕೊರ್ಸ ನಿಕ್ಕು ಹೋತಿನಲ್ಲ ಕ್ಯಾನ್ಸಲ್ ಚೂರು ದೊಂಬುಡು ಉಂತುಗ ನಾಂದು ಹೆಂಗ ಫುಲ್ ಟಯರ್ಡ್ ಆಗ್ತಿಂದ ಆದ ಗೊಬ್ಬುದು ಸಾಕು ಸೊ ಗೈಸ್ ಏನ ಬರ್ಡೇ ಪುರಾಣ ನೆಂಕ್ರಿ ಪಿದಾಡ್ ನಿಲ್ಲಾಗ ಒರಿ ಒಂದೊಂದು ಟೈಪ್ ಬೊರ್ಚಿ ಆ ಚಲಿ ಅಪ್ಪ ನಿಕ್ಕಿರ್ಲಿತ್ತೀನಿ ಬಾಯ್ ಪಂದಪ್ಪ ನಿಖಿಲ್ ಪಿದಾಡ್ ನಾ ವೆಯ್ಟ್ ಯಾ ಬಾಯ್ ಪಲ್ಲೆ ನಾ ವ್ಲಾಗ್ ಬಾಯ್ ಏಯ್ ಬಾಯ್ ಸಾರಿ ತೂದ್ ಪನ್ ಮಲ್ಲ ಜನ ಹೊಡ್ಚಿ ಬಾಯ್ ಗೈಸ್ ಪೇಯ ಪೂಜ್ಯ ಪೇಜಿನ ಮಲ್ಲೆ ಜೇರೆ ಮನೆಯಾಗ ಅಂದ್ರೆ ಬೇಗ ಬಾಡ್ ಪೇಯ ಸೊ ಯಾ ಯಾಕುಲ್ಲಡ ಡೆಡ್ ಖರ್ಚು ಅಂತಲಿ ಅನನ್ಯ ಫುಲ್ ಕೊಡ್ತೀನಿ ಪೂರ ದೇನಿನ 10 ರೂಪಾಯಿ ಉಂಡ್ಯಾ 14 ಲಕ್ಷ ಡೇಲ್ ದೇಯ್ದರು ನಾಯಿ ಯಾವ ಆರ್ ಕೊಡ್ತೀನ ವ್ಯಾಗೆ ಚಕ್ಕ ಕೊಡ್ತೀನ ಕಾಸು ಮಾರ ಐಕ ದಾದಾ ಅಯ್ಯ ಈ ಸೊ ಫೈನಲಿ ಎನ್ನ ಬರ್ಡೇ ಪುರ ಅದ ಎಂಕಲ್ ಇಲ್ಲಾಕ್ ಪೋಯರ ಪಿದಾಡಿ ಅಂದು ಏನ್ ಎಂಕ್ಲೆಗ್ ಪ್ರಾಪರ್ಟಿನ್ ತೋಜ ಒಂದಲ್ಲ ಅಂದು ಮಸ್ತ್ ಮಲ್ಲ ಪ್ರಾಪರ್ಟಿ ಮುಲ್ಪ ನಿಕ್ಲೆಗ್ ಬರ್ಡೇ ಸೆಲೆಬ್ರೇಟ್ ಮಲ್ಪೊಲಿ ಅತನ ಬೇತದಾಲ ಈವೆಂಟ್ ಇತ್ತನ ಐಲ್ಲ ಮುಲ್ಪ ಸೆಲೆಬ್ರೇಟ್ ಮಲ್ಪೊಲಿ ಸ್ಪೇಷಿಯಸ್ ಆದುಂಡು ಅಂಚೆನೆ ಜೋಕ್ಲೆಗ್ ಬೋರ್ಡ್ ಮುಲ್ಪ ಪ್ಲೇ ಏರಿಯಲ್ ಉಂಡು ಮಲ್ಲಕ್ಲೆಗ್ ಸ್ವಿಮ್ಮಿಂಗ್ ಪೂಲ್ ಉಂಡು ಅಂಚೆನೆ ಮಸ್ತ್ ವಾಶ್ರೂಮ್ಸ್ ಲ ಉಂಡು ಕ್ಲೀನ್ ಆದುಂಡು ಪ್ರಾಪರ್ಟಿ ಅಂಡ್ ನಿಕ್ಲೆಗ್ ರೂಮ್ಸ್ ಬೋರ್ಡ್ ಇತ್ತನಲ್ಲ ಮುಲ್ಪ ತಿಕ್ಕೊಂಡು ಪರ್ ಪರ್ಸನ್ ಏತ್ ಅಂಚೆನೆ ಮುಲ್ತ ಕರೆಕ್ಟ್ ಜಾಗದ ಲೊಕೇಶನ್ ಅಂಡ್ ಡಿಸ್ಕ್ರಿಪ್ಷನ್ ಪಾಡ್ದಿಪ್ಪೆ ಸೊ ಈ ವಿಡಿಯೋನ್ ಅಂಡ್ ಇಡೆಗೆ ಎಂಡ್ ಮಲ್ತೊಂದುಲ್ಲೆ ಐ ಹೋಪ್ ನಿಕ್ಲೆಗ್ ಎನ್ನ ಈ ಬರ್ಡೇ ವ್ಲಾಗ್ ಇಷ್ಟ ಆದಿಪ್ಪು ವಿಡಿಯೋ ಮೇಲೆ ಇಷ್ಟ ಆದಿತ್ತಿನ ವಿಡಿಯೋಗೆ ಒಂಜಿ ಲೈಕ್ ಮನ್ಪುಲೆ ಚಾನಲ್ಗೆ ನನ್ನ ಸಬ್ಸ್ಕ್ರೈಬ್ ಆದಿ ಜನಾಂಡ ಆಯ್ನಾತ್ ಬೇಗ ಸಬ್ಸ್ಕ್ರೈಬ್ ಮನ್ಪುಲೆ ತಿಕ್ಕಗ ಪೊಸತ್ತು ವಿಡಿಯೋದೊಟ್ಟಿಗೆ ಅಂಟಿಲ್ ದೆನ್ ಟೇಕ್ ಕೇರ್ ಬಾಯ್ ಲವ್ ಯು ಆಲ್.